ಎಂಕ್ಲೆ ಚಾ ಬರ್ತಾರಪ್ಪ ನವ್ಯ ನವ್ಯ ಕೊಂಚ ಚೂಡಿದಾರ ತೋಡಿ ಹೊಸತ್ತು ನಿಂಕು ನಾವು ಜಿಗ್ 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 ತೋರ ಮುಗ್ಯಾಡ್ ಮಾರು ತೋರ ಬೋಯ್ತ್ರು ಬೈಲ ರೆಬಲ್ ರೆಬಲ್ ಸ್ಟಾರ್ ಲೆಕ್ಕ ಹೋಜ್ಜೆ. Hello guys, welcome back mister Kumbla vlogs ಮಾತ್ರ ಸ್ವಾಗತ. ಇನ್ನಿತ್ತ ಸ್ಪೆಷಲ್ ವ್ಲಾಗ್ ದಾದ ಪಂಡ ಇನಿ ಎಂಕ್ಲ ಮಡಂತಿಯಾರ್ಗ್ ಪೋಂದುಲ್ಲ, ಮಡಂತಿಯಾರ್ ನೂತನ್ ಸಿಲ್ಕ್ಸ್. ಸೊ ಬಾವನ ವೆಡ್ಡಿಂಗ್ ಕಲೆಕ್ಷನ್ ಡ್ರೆಸ್ ದೆಪ್ಪೆರ ಇನಿ ಪೋಂದುಲ್ಲ ಮಡಂತಿಯಾರ್ಗ್. ಸೊ ಯಾನ್ ಮುಲ್ಪರ್ದು ಸೀದಾ ಅಗ್ಲ ಪಿಕಪ್ ಮಾಲ್ತೊಂದು ಸೀದಾ ಮಡಂತಿಯಾರ್ ಪೋಪುನಂಚಿನ ಇಂತೊಂಜಿ ವಿಡಿಯೋ ಅಲ್ಪದ ಅಂಚಿನ ಪೂರ ಮೂವ್ಮೆಂಟ್ ಉಂಡು ಪೂರ ಕವರ್ ಮಲ್ಪುನಂಚಿ ಉದ್ದೇಶ. ಸೊ let's go guys. ಪೋಯಿ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಫಸ್ಟ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಸಪೋರ್ಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ ಪನಂತು ಪ್ರೀತಿ ಇರ್ತು ಕೇನೊಂದುಲ್ಲೆ. ಸೊ ನೆಕ್ಸ್ಟ್ ವ್ಲಾಗ್ ಪೂರ ಎಡ್ಡೆ ಇಂಟ್ರೆಸ್ಟ್ ಆದ್ ಬರೋದುಂಡು ಗೈಸ್. ಬೇಗ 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 ಸಬ್ಸ್ಕ್ರೈಬ್ ಮಲ್ಪಲೆ, ಓಕೆ. ದಾದ ಗೊತ್ತಂದ ಇನಿ ಬಾಲೆನ್ ಪತ್ತೊಂದು ಎಂಚ ವ್ಲಾಗ್ ಮಲ್ಪುನ ಗೊತ್ತಾ ಒಂಜಿ. ಸೊ ದಾದ ಒಂಜಿ ಒಂಚೂರು ಪಂಡ ಬಾಲೆ ಪತ್ತೊಂದೇ ಬೋರ್ಡ್ ಇನಿ ಇನಿ ಅಗ್ಲ ಡ್ರೆಸ್ ಸೆಲೆಕ್ಷನ್. ಸೊ ಯಾನ್ ಇನಿ ಬತ್ತೆ ಬಾಲೆ ಬುಡಿಯಂಡ ಬಾರಿ ಬಂಗ ರಾತ್ ಪೊರ್ತು ಎಂಚ ಮೈಂಟೈನ್ ಮಲ್ಪುನ ಬಾಲೆನ್ ಪತ್ತೊಂದು ಒಂದು ಗೊತ್ತಾ ಪೂಜಿ ಗಾಯ್ಸ್. ಗೈಸ್ ಮಡಂತಿಯಾರ್ಗೆತ್ಯ Nutan silks, Nutan cloth centre Madantiyar, sorry. So ಬಾಲೆ ಇನಿ ಅನ್ನ ಕೈಟೆ ಉಪ್ಪೆ ಅಪ್ಪು ಹಾಯ್ ಮಂಪ್ಲೆಪ್ಪು ಹಾಯ್ ಮಂಪ್ಲೆ ಹಾಂ ಸಂಪತ್ನಗ್ಲು ಈ ಕಾರ್ಡ್ ಬತ್ತೇರು ಅಗ್ಲು ಈ ಕಾರ್ಡ್ ಉಲ್ಲೇರ ಅದು ಗೊತ್ತು ಚಿ ಎಸ್ ಮೂಲ ಉಲ್ಲೇರು. ಸೊ ಗೈಸ್ ಪೋಂದಿಲ್ಲ ಅಜಿತ ಬಾವ ಉಲ್ಲೇರು ಮುಲ್ ಮಾತ ಪೋಲೆ ಪೋಲೆ ನಿಗು ಮಿತ್ತೋಲೆ ಅಪ್ಪು ಅಂಚೆ ಡ್ರೆಸ್ ಬುಕ್ಬನ ಇನಿ ನೋಟ್ ಪುಟ್ಟ ತಲೆ ಅಪ್ಪುಟನ ಕಾರುಣ್ಯ ಪತ್ತೊಂತಲು ಶೋ ಕೊಡಿ ಎಂಕು ಸೆಲೆಕ್ಷನ್ ಮೂಲ ಬೈದ ಗೈಸ್ ಮತ್ತು ಸೆಲೆಕ್ಷನ್ ಮಲ್ತೊಂದುಲ್ಲೆರ್. ಉಲಾಯ್ ಕುಲ್ಲಿಯರ ಮಸ್ತ್ ಬೋರಿಂಗ್ ಆನ್ ಗೈಸ್. ಏ ರೈನ್ ಸೆಲೆಕ್ಷನ್ ಪೂರ ಮಲ್ಪುನ, ಸೊ ಬೋರಿಂಗ್ ಆನ್. ಸೊ ಪಿದೈ ಬತ್ತೆ. ಇನಿ ರಜೆ ಅಲ್ಲ, ಪೂರ ಸಾಧಾರಣ ಅಂಗಡಿ ಪೂರ ಪೆರ್ನಾಲ ಇರೋದು. ಮಂಡೆ ನೂತನ್ ಕ್ಲೋತ್ ಸೆಂಟರ್ ಮಡಂತಿಯಾರ್ ಎಡ್ಡೆ ಉಂಡು. ಉಲಾಯ್ ಪೂರ ಮಸ್ತ್ ಸೆಲೆಕ್ಷನ್ ಉಂಡು, ಮಸ್ತ್ ಪಂಡ ಮಸ್ತ್ ಡ್ರೆಸ್ಸಸ್ ಉಂಡು ಮಾರೆ. ಬಟ್ ಪನೊಂದಿತ್ತೆರ್ ಮುಲ್ಪ ಪೂರ ವೆಡ್ಡಿಂಗ್ ಪೂರ ಬರ್ಪೇರ್ ನೂತನ್ ಉಂಡು. ಸೊ ಮುಲ್ಪ ಎಡ್ಡೆ ಉಂಡು ಡ್ರೆಸ್ಸಿಂಗ್ ದ ಪೂರ. ಸೊ ಗೈಸ್ ಇಂಚ ಬೈದ ತೂವ ನಂಜಿ ಪಿದೈ ಬತ್ತೆ. ನಾನು ಏತ್ ಪೊರ್ತಾಪುಂಡು ದಾದ ಒಂದಿಲ್ಲ ಗೊತ್ತುಜ್ಜಿ ಗಾಯ್ಸ್. ಅಪ್ಪು ಊಟ ಮಾಮನೊಟ್ಟಿಗೆ ಏತ್ ಪೊರ್ತಾ ಒಂದು ಗೊತ್ತುಜ್ಜಿ. ಅಪ್ಪು ಸೆಲೆಕ್ಷನ್ ಆವೊಂದುಂಡು ಜಾಲಿ ಪೂರ ತಾಟನೆ ಕಾರುಣ್ಯ ಒಂಜಿ ಬಾಲೆ ಮತ್ತಂದೆ ಮುಣ್ಣು ಮೂಲುಲ್ಲೆ ಮಾಮಿ ಕುಲಂತೇರು ಮೇ ಅನ್ನ ಅಲ್ಲಿ ಹ್ಞೂ ಬತ್ತೀಯಾ ಅಪ್ಪ ಅದೇ ಅದೇ ಸೆಲೆಕ್ಷನ್ ಆನಂದ್ ತೋಜನು ಅಂಡ ದಾರೆ ಸಾರಿ ಅಂಡ ಸೆಲೆಕ್ಷನ್ ಅಂದ ಫಿಕ್ಸಾ ಓಕೆ ದಾರೆ ಸಾರಿ ಸೆಲೆಕ್ಷನ್ ಆತುಂಡಿ ಸುಂದು ರಿಸೆಪ್ಷನಾ ಎಸ್. ಎಂಚ ತುತ್ತಾರೆ ಅಭ್ಯಾಸ ಅದು ಮಗಳು ಪೂರ ಬೇಗ ಫಂಕ್ಷನ್ ರೆಡಿ ಆತು ಸಾರಿ ಬೇಗ ಬಲಿಪುಲಿ ಅಂಗಿ ಬಲಿತಿರ ಅದ. ಸೆಲೆಕ್ಷನ್ ಆವೊಂದುಂಡು ಗೈಸ್ ಅಲ್ಲ ಮೊಯ್ತೇಜ್ ಆವೊಂದುಂಡು ಗೈಸ್. ಯಾನಿತ್ತೆ ಮೂಲು ವೈಟಿಂಗ್ ಡೇ ಉಲ್ಲೆ. ಜನ ಬರೋಂದಿಲ್ಲ ನಾನಾತ್ ಜನ ಬರೋಂದಿಲ್ಲ ಇರ್ತದೆ. ಅತ್ತೆ ಜೊತೆ ಅಪ್ಪು. ಲೈಕಾಣ ಜೀವಿತ ಸಾರಿ ಅಸಲು ಲೈಕಾಂಡ ಕ್ವಾಲಿಟಿ ಎಡ್ಡೆ ಉಂಟು. ಮುಲ್ಪ ನಿಕ್ಲು ಬತ್ತಿತ್ತಾರೆ ಲಾಸ್ಟ್ ಟೈಮ್ ನಿಕ್ಲ ಬರು ಮುಲ್ಪದ ಐನ ಸೆಲೆಕ್ಷನ್ ಉಂಟದ. ಎಸ್ ಬಾವಗೊಲ್ಪ ಇಪ್ಪನ ಗೊತ್ತಾಗುತ್ತೆ ಬುದ್ಧಿವಾರವೇ. ಇದು ಪೂರ ಸಾರಿ ಅದ ಇದೆ. ಬಾಕಿ ಸೆಲೆಕ್ಷನ್ ಅವನು ಗೈಸ ಮುಗುಲ್ನ ಪೂರ ರಜಾ ರಜಾ ಅಂತ ಭಾವನ ಬುಕ್ ಇತ್ತು. ಸೊ ಜೀವಿತ ನಾನು ಸೊ ಬಾಕಿ ತಕ್ಕನ ಪೂರ ಅವನುಂಡು ಫ್ಯಾಮಿಲಿದ. ಮುಗುಲ ಗೊಬ್ಬುದಿಲ್ಲ. ಮಸ್ತ್ ಸ್ಪೇಸ್ ಉಂಟು ಗೈಸ್. ಪಂಡ ಮೂಲು ಪೂರ ಫುಲ್ಲು ಡ್ರೆಸ್ ತಾನೆ ಎತ್ತು ಬೋಡಾತ ಸೆಲೆಕ್ಷನ್ ಗೌನು ಮಾತೊಂದು ಈ ಮೆಟ್ಲ ಸೆಕ್ಷನ್ ಪಿದೈಡು ಅಂಚಿಗ್ಲ ಪೂರ ಮುಂತಿತ್ತು ಡೌನ್ ಎಕ್ಕ ನಾವು ಬತ್ತ ನಾವು ಪೂರ ಸಾರಿ ಶರ್ಟ್ ಮಾತೊಂಡು ಗೈಸ್. ಟಿವಿ ಟಿವಿಲ ಉಂಡು ತಿಯರ ಹಾಂ ಒಂದು ಬರದ ವೈಷ್ಣವಿ ಅಲ್ಲ ಯಾರು ನೂತನ ಆಳ ಓಕೆ ಬ್ರ್ಯಾಂಡ್ ಅಂಬಾಸಿಡರ್ ವೈಷ್ಣವಿ. ಎಂಕ್ಲೆ ಚಾ ಬರ್ತಾರಪ್ಪ ನವ್ಯ ನವ್ಯ ಕೊಂಚ ಚೂಡಿದಾರ ತೂರ್ಡಿ ಹೊಸತ್ತು ಇಂಕು ನಾವು ಜಿಗ್ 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 ಕಂಬೈ ಎಂಕ್ ಅಂಚಿನ ಪಂಚೆ ಅಂಚಿನ ರಾಮರಾಜ ಬಲೆ ಎಂಕ್ ಚಾ ಬರ್ತಾರಪ್ಪ ನಾನು ತರ್ತಿಂದು ಬಂದೆ. ಅಪ್ಪುಗುದಾದ ಕೊಡಪ್ಪು ಅಪ್ಪಲ ಎಲ್ಲ ಅಂಬೆಲ್ಲ ಸೇಮ್ ಡ್ರೆಸ್ ಹೌದಾ ಒಂಜಿ ಕಾಂಬಿನೇಷನ್ ಅಮ್ಮಗ್ ಎಂಕ್ ಇರೇ ಹೌದು. ಎಂತ ಚಾ ಕೊಡ್ತವರಕ್ಕ ಜನ ಸೇರೋ ಅಂತಿಲ್ಲ ಮಧ್ಯಾಹ್ನ ಫುಲ್ ಆಪನ ಖುಷಿ ಆಪಣ ಏ ಸ್ಟೆಪ್ చెప్పిన ಖುಷಿ ಆಪಣ ಕೋಟಿ ಆಪಣ ಏ ಒಂಚೂರು ಅವು ಆಪು ಎಸ್ ಚಾಪರ್ರ ದಾದಪ್ಪು ಕೋಡಿ వచ్చి ಚಾಪರ್ರ ಬಂದ ಗೈಸ್. ಚಾಯನ ಜ್ಯೂಸಾ ಓಂಡಲೆ ಹೋಟೆಲ್ ಇಂಜಿನ ನೆಮುಲು ಸಸ್ಯಾರಿ ವೈಭವ್ ಓಲ. ಸೊ ಈ ಹೋಟೆಲ್ಗೆ ಚಾಯ್ ಬರ್ರ ಅಂದು ಮಾಡಂತೇಳಿ ವೈಭವ್ ಗೊತ್ತಿದೆ ಟೇಸ್ಟ್ ಉಂಟು ಗೈಸ್. ಕರ್ಮಜಿ ಯಾವ ಚಟ್ಟಂಬಡೆ ಬನ್ಸ್ ಮಂಚಿಲ್ಲ ಹೋಯ್ ಇಂಕೊಂಚ ಕರ್ಮ ಜ್ಯೂಸ್ ಬಾರಿ ಚಾಯ್ ಪೂರ ಪರವಾಗಿಲ್ಲ ಶುಗರ್ ಕೇನ್ ಬರೋಡು ಏ ನೀಗ ಅಪ್ಪು ಹೋಟೆಲ್ ಬತ್ತ ಕರ್ಮ ಜ್ಯೂಸ್ ಆಗ್ಲೇನ ಅಲ್ಪನೆ ಬುರ್ದು ನಾವು ಬತ್ತ ಅಮ್ಮನ ಅಲ್ಪನೆ ಬುರ್ದು ನಾವು ಬರ್ತನಪ್ಪ. ಜ್ಯೂಸ್ ಕೂಡ ಕಂಬ ಗುಜ್ಜ ಯಾರು ಕೊಡಪ್ಪು ದಾದು ಕೊಡು ಅವು ಕೂಡ ಕರ್ಮ ಜ್ಯೂಸ್ ಅಂತೆ ಇಂಕ್ಲಾಪ್ ಊಟ ಅದಪ್ಪು ಹಾಂ ಕರ್ಮ ಜ್ಯೂಸ್ ಜ್ಯೂಸ್ ರೆಡಿ ಅಪ್ಪು. ಮುಲ್ಪನೆ ಹೋಟೆಲ್ ಮಾತ್ರ ಚಾ ಪರ್ದು ಬತ್ತ ಗೈಸ್. ಅಪ್ಪು ಜ್ಯೂಸ್ ಪೂರ ಬರ್ದ ಬಿದಾಡ್ನಿ ಕೂಡ ಐತೆ ಹಗ್ಲುಳ್ಳೇರ ಅಡಿಗೆ ನೂತನಿಗೆ. ಡ್ಯಾಬ್ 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 ಎಸ್ ನೀವು ಪರ್ಚೇಸ್ ಮಾಡ್ಕೊಂಡು ಒಳ್ಳೆಯರು ಒಳ್ಳೆಯರಿಗೆ ಅಮ್ಮ ಒಳ್ಳೆಯರಿಗೆ ಅಪ್ಪು ಒಳ್ಳೆಯರಿಗೆ ಅಮ್ಮ ಓಲಿರಪ್ಪ ಅಮ್ಮನಾಗಲಿ ಮುಲ್ಪರ್ದು ಪೋಯರ ಸ್ಕೂಟಯರ ಪೋಯರ ಮೊಗಲು ಮೂಲಿಜ್ಜೇರು ಮಾಯಕ ಬಂಪ ಗೈಸ್ ಇಡೆ ಬತ್ತ ಮುಲ್ಪ ಮುಗ್ಲಿಜ್ಜೇರು ಅದೇ ಫ್ಲೋರ್ ಇತ್ತೇರು. ಸೊ ಓಲೇರ ಆಗಲಿ ಆಗಲಿ ಇಜ್ಜೇರು ಮುಲು ಚಾ ಬರ್ರೋಯರ ಬುರ್ದು ಆಗಲೇ ನಾಡುಡೆ ಮೂಲುಲ್ಲೇರು ಗೈಸ್. ಸುತ್ತಲ ನಾಡ್ಯ ಮುಲ್ಪೊಲೆ ಯಮ್ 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 ಪಿರ ಚೆನ್ನ ಅಕ್ಕ ಅಂದ್ ಅಪ್ಪು ಪಾಪ ತಾಟ ಏರಪ್ಪು ಅಕ್ಕ ಎರು ಮೂಲು ಪೊಡಿ ಪೊಡಿ ಅನ್ಪಾರ ಅಪ್ಪು ಏರು ಅಪ್ಪು ಊಟ ಇಂಚೇಲಿ ಇಂಚೇಲಿ ಕೈಸ ಮುಲ್ಪದ ಸಾರಿ ಸೆಕ್ಷನ್ ಪೂರ ಮುಗಿ ನಾನಾ ಕಿಡ್ಸ್ ಎಕ್ಕಡೆ ಗಂಟೆ ಸಾಧಾರಣ 16 ಗಂಟೆ ಕರಿಂಡು 10 ಗಂಟೆ ತನಕ ಹೋಗ್ಬೋದಲ್ಲ ಪತ್ತ ಅವ್ರು ಬರೆಕ್ಕ ನಿತ್ಯ ಜೋಕುಲ್ನ ಸೆಕ್ಷನ್ ಪೂರ ಉಂಡು ಮಲ್ಲಗುಲ್ನ ಪೂರ ಮಿಕ್ಸ್ ದಾದಾನೆ ಗೈಸ್ ಓಂದುಲೆ ನಂಚಿ ಅಪ್ಪು ಬಡಲ ಮುನ್ನೋ ಸೆಂಕ್ಲು ಪಿದೈಗಳು ಅಂತ ಐತೆ ಯಾನ್ಲ ಅಪ್ಪುಡ ಕೂಡ ಮುನ್ನೂಲು ಸೊ ಇಲ್ಲು ಕುಲೋಂದು ಬೋರ ಅಂಡು ಕುಲೈ ಪಿದೈ ಜೋಕ್ಲು ಇತ್ತುನ ಬಾರಿ ಬಂಗಾಪುಡ ಬೋ ಅಪ್ಪು ಊಟ ಅದಪ್ಪು ಸೊ ನಾನು ವನಸು ಪೂರ ಆವಡಾತಿ ವನಸು ಪೂರ ಅದು ಬುಕ್ಕ ಪಿದಾವಡು ಆಂಡ್ ಮಾತಾ ನಾನು ಜೋಕುಲು ಒಂದು ಸೆಲೆಕ್ಷನ್ ಆದನಾಗ ಒಂಚೂರು ಕ್ಲಿಯರ್ ಆವುಂದು ಅಪ್ಪ ಪಿದಾಡ್ನ ಬೊಕ ಬಾವಾಗ ಮುಲ್ಪೆಜ್ಜಿ ಬಾವಾಗ ಬೇತೆ ಕಡೆ ನಮ್ಮ ಪ್ಲ್ಯಾನ್ ಉಂಡು ಸೊ ಆಪುಜಿ ಗೈಸ್ ಜೋಕುಲು ಪೂರ ಪತ್ತೊಂದು ಅವೇ ಇನಿ ಇಂದುವೆ ಬೇಲೆ ಬಾರೇನು ಪತ್ತೊಂದಲ್ಲ ಕದ ಮುನ್ನ ಮತ್ತೆ ನಾವೇನಾಗ ಐಕುವೇನು ಬಾರೆ ಸೊ ಗಂಟೆ ಒಂಜಿ ಗಂಟೆ ಒಂದು ಬತ್ತಲು ಎಂಕ್ಲಿತ್ತೆ ಜೆಂಟ್ಸ್ ಸೆಕ್ಷನ್ ಬರೋದಿಲ್ಲ ಕಂಬೈ ಅವು ಒಂದು ವೈರಸ್ ಪೂರ ಉಂಡು ಪೆಪ್ಪೆರಗೆ ಸೊ ಜೆಂಟ್ಸ್ ಸೆಕ್ಷನ್ ವೇಸ್ಟ್ ಮುಂಡು ಪೂರ ಮುಳುಂಡ ಹಿಂದಿ ಉಂಟಲ್ಲ ಇಂಟು ಇನಿ ಮಧ್ಯಾಹ್ನ ಆಪುನ ದೋಜನ ಮನಸ್ಸಾಕಿ ಸೊ ಅಪ್ಪು చాలా కుల్లి ಎತ್ನ ಒಟ್ಟ ಮೊದಲು ఇక్కడ ಒಣಸಲಿ ಒಣಸ ಅರ್ಪಿದಾನ ಗೈಸ್ ಸೊ ವೆಯ್ಟ್ ಮಾಡ್ತದ ಅದಪ್ಪ ಚೂರು ವೆಯ್ಟ್ ಮಾಡ್ತದೆ ಚೂರು ಕೊಟ್ಟು ಒಣಸ್ಗೆ ಬಿಡಿ ಆಯ್ಜು ನಾಲ್ಲ ನಾಲ್ಲ ಮುಗ್ಲ ಇತ್ತನೆ ಹೆಜ್ಜಿ ಕಡ ಒಂಜಿ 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 ಬಾಕಿ ಆತದ ಸೊ ಒಣಸು ಬಿದಾರ್ಥ ಮಾತೆರಗ್ಲ ಅನಗ ಅಂಚನೆ ಚೂರು ವ್ಯತ್ಯಾಸ ಬಾಲೆ ಅಂತೂ ಎತ್ತೆ ಉತ್ತ ನಟಿಗಿತ್ತೆ ಕಾರ್ಡ್ ಇತ್ತೆ ಚೂರು ಕೊಟ್ಟು ಸೊ ಗೈಸ್ ಮಾಡಂತೇಡು ಒಂಜಿ ಮುಗುನ ಲೆಕ್ಕಡೆ ಹೋಟೆಲ್ ನೂತನ್ ನೂತನ್ ದಗ್ನ ಲೆಕ್ಕಡೆ ಹೋಟೆಲ್ ಸೊ ಅಂಚನೆ ಇರ್ತದೆ ಅವು ಏನಕ್ಕೆ ಬೋದು ಒಂಜಿ ಟೋಕನ್ ಟಿಕೆಟ್ ಲೆಕ್ಕ ಕೊಡ್ತೇವೆ ಸೊ ಆ ಟಿಕೆಟ್ ಪತ್ತೊಂದು ಪೋದು ಮುಲ್ಪ ತೂಪೋಡು ಟೆನ್ ಪ್ರಕಾಶ್ ಸೊ ಮುಲ್ಪದ ಫುಡ್ ಪೂರ ಅದು ಕೂಡ ಎಂಕ್ಲಿಕ್ಕೆ ನಾ ಪ್ಲ್ಯಾನ್ ಇಲ್ಲ ಬಡ ಅಂದಾನೆ ರೀ ಪೂರ ಇತ್ತೆ ಜಪ್ಪ ವೆಜ್ ಹೋಟೆಲ್ ಪೂರ ಐಟಮ್ ಗೈಸ್ ಅದು ಸ್ವಲ್ಪ ಗುಲ್ಲಿಯರು ಕೈ ಕೊಂಡು ಬೋಪುನ ಪೂರ ಒಣಸುಕುಂದ ಗೈಸ್ ಇರೇ ಮುರುವ ಪ್ಯೂರ್ ವೆಜ್ ಹೋಟೆಲ್ ಬೈತ ಯಾನ್ ಪ್ಯೂರ್ ನಾನ್ ವೆಜ್ ಮುರು ಪನ್ ಪನ್ ಆರ್ಡರ್ ಮೂರು ಕೊರ್ನೆ ಕಾರಣ ಅದ ಮುರುವ ವೆಜ್ಜ ಕಾರು ಮುನ್ನು ದಾದಾ ಮುನ್ನು ಮುನ್ನು ದಾದಾ ಹಾಂ ಹಾಂ ಅಗಲು ವೆಜ್ ವೈಟ್ ರೈಸ್ ಏನ ವೈಟ್ ರೈಸ್ ಬಾಡು ವೈಟ್ ರೈಸ್ ಬಂದೆ ಊಟ ಫುಡ್ ಮಾತ್ರ ಬರೋದು ಗೈಸ್ ಬಕ್ಕಿ ಬುಕ್ಕ ಬುಕ್ಕ ಏನು ವೀಡಿಯೋ ಮಾಡ್ತಾರೆ ಓಕೆ ತೂ ಅನಿಸೋದು ಆಮ ಕೊಡಪ್ಪು ಆಮ ಕೊಡು ಬೇಕಾದ್ರೆ ವೈಟ್ ರೈಸ್ ಇದೆ ಸ್ಪೆಷಲ್ ನಾಲೆಜ್ ಜಮುಲು ರೈಸ್ ఉంటే పోయా ಎಕ್ಸ್ಟ್ರಾ ಕೊರಡ ಊಟ ಮುಗ್ಲ ಎಕ್ಸ್ಟ್ರಾ ಮುಗ್ಲ ಹಿಡಿತ ಪ್ಯಾಕೇಜ್ ಇದು ಈ ಪ್ಯಾಕೇಜ್ ಹಿಡಿತು ವರ್ಕ್ ಮಾಡಿ ಅನ್ಲಿಮಿಟೆಡ್ ಆಗ್ಲ ಡಿಸ್ರು ಜಾಸ್ತಿ ಇಲ್ಲ ಅಂತಾನೆ ಪೂರ ಬತ್ತಾನ ಗೈಸ್ ವನಸ್ಸು ಪೂರ ಅಂಡ ಅಪ್ಪು ವನಸಾಂಡ ದಾಮ ವನಸ್ಸು ಪೂರ ಅಂಡ ವನಸ್ಸು ಪೂರ ಆದಿತ್ಯನ ಆಡೆಗೆ ಕೂಡ ಇಲ್ಲ. ಸೊ ಗೈಸ್ ಅಲ್ಪರ್ದು ಮುಗಿನಾಗ ಒಂಚೂರು ಪೊರ್ತಾ ಅವನು ಒಂಜಿ ಅರ್ಧ ಗಂಟೆ ಉಪ್ಪು ಅಂತ ಹೋಜುಂಡು ಆವಡು ಒಂಜಿ ರಡ್ಡ್ ಜೊತೆ ಹನ್ನೊಂದು ಆಡೆ ಕ್ಲಿಯರ್ ಆಪುಂಡು. ಹೊರ ಮುಗಿಯಾಡ್ ಮಾರು ಹೊರ ಬೈತ್ರು ಬೈಲ ಪಾರ್ಕಿಂಗ್ ಹೂವಲ್ ಮಾಲ್ತ ಗೈಸ್ ಫುಲ್ಲುಂಡು. ವಾವ್ ತಾರ್ ಆತಗಾತ ಆಂಡ ಒಂದು ಅಯ್ಯೋ ನಾಲ ಮುಗಿಯೊಂದು ಜನ ಮಂಡ್ಯಾಲ ಒಂದೊಂದು ಚ ಕಾರ್ಗೆ ಬತ್ತೆ ಮೇನ ಒಂಚೂರು ಮೂಲಾನ್ಲ ಗೊಬ್ಬಗ ಎರಡು ಪನ್ಪು ನಮ್ಮ ಕಷ್ಟ ಇದೆ ಡುಬ್ಬ ಅವರಪ್ಪು ಅಂಡ್ ಅಪ್ಪು ಊಟ ಯಾವಪ್ಪ ಬೋಯ ಗೈಸ್ ಹೋಗ್ಲ ಮಾರೆ ಜೋಕುಲು ಬತ್ತೊಂದು ಡ್ರೆಸ್ ಶಾಪಿಂಗ್ ಬರ್ಪುನ ಅಪ್ಪೆನಕ್ಲು ಸೀದ ಅಲ್ಪ ಪೋಪೇರು ಮೂಲು ತೋಲೆ ಅಮ್ಮೇರನಕ್ಲ ಪಾಡು. ಅಯ್ಯೋ ಬಾಬಾ ಬಲ್ಲಾತ ಜದಿ ಇಂದು ಐಜಿ ಪ trap and full trap and ಚುರುಕಾಪ ನಮ್ಮ can ಪೋಪೆ వచ్చి ನಾವು పోయప్పు పోయానమ్మా పోయప్పు సీదా అప్పు గుట్ట పోయానమ్మా పోయా కర్ణాటక పాటలు పోయిన దీలే ఎంచ దీపునా పాప ఎంచ దీపున కన్నగి ఏం చెప్పు తో పాటలే అంతేనా. ಸೊ ಗೈಸ್ ಆ ವೆಯ್ಟಿಂಗ್ ಇಡೆ ಉಲ್ಲ ಆಪುಂಡ ಆ ಒಂದು ಉಂಡು ಲಾಸ್ಟ್ ಒಂಜೊಂಜಿ ಒರಿಯೊರಿನ ಬಾಕಿ ಆತು ಆ್ಯಡ್ ಆವೊಂದುಂಡು. ಸೊ ಅಂಚೆ ಆತು ಚೂರು ಗಮ್ಜಲ್ ಅನ್ನ ಟೈಮ್ ಆವೊಂದು ಚೂರು ಕರಿಯೊಂದುಂಡು. ಸೊ ಎಂತ ಬಯ್ಯ ಒಂದು ಬತ್ತನು ಕನ್ಫರ್ಮ್ ಎಂತು అంటే ಮೂಜಿ ಮೂಜಿ ಕಾಲ ಒಂದು ಹತ್ತನು ಫುಲ್ಲು ಬಿಲ್ಲ ಒಂದು ಗೈಸ್ ಪೂರ ಬಚ್ಚಿದುಲ್ಲ. ಮದುವೆ ಪೂರ ಆಯ್ತಾ ಇನಿ ಆಡ್ ಈವ್ನಿಂಗ್ ಅದಾನ ಬೈ ಎಂತ ಮಾಡ್ತೀರ ಏ ಮಾಮ ತುಲೆ ಮಾಮ ತಿನ್ನಪ್ಪ ಕನ್ನಡಕ ಏರ್ನ ಕನ್ನಡಕಪ್ಪ ಏರ್ನ ಕನ್ನಡಕಪ್ಪ rebel rebel star ಲೆಕ್ಕ ಹೋಜ್ಜರ ಶೋರ್ ಫೈನಲಿ ಮಾತೆಲ್ಲ ಬಿದಾಡಿಯ ಎಸ್ ರಾತ್ರಿಗೆ ಬಿದಾಡಿ ತೊಂದರೆ ಏಳು ಬೀಚ್ ತೊಂದರೆ ಎಸ್ ಬಸ್ ಬತ್ತ ಮಗಳು ಬಿದಾಡು ತಿಕ್ಕಪ್ಪ ನಂತರ. ಓಕೆ thanks ಮಸ್ತ್ ಸರಿ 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 ಬಾಯ್. ಓಕೆ ಮತ್ತೆ ಬಾಯ್ ಬಾಯ್ C you ತಿಕ್ಕ. ನಾ ಗೈಸ್ I ತಿಂಗಳು ನಾನು ಮುಲ್ಪ ತಾಂಡ್ ಸ್ಕಿಪ್ ಆಗೊಂಡ ಬಿದಾಡುವ. ಸೊ ಈತ್ ಬರ್ತಾನೆ ಗೈಸ್. ಸೊ 3 ಗಂಟೆ ಕರಿಂಡು 3:45 ಒಂದು ಬರ್ತಾನೆ ಮುಲ್ಪ ಬಿದಾಡಂಗನೆ. ಎಸ್ ಗೈಸ್ ಇಂಥ ಈ ಶಾಪಿಂಗ್ ಪೂರ ಮುಗಿಂದು ನನ್ನ ಅಂಕಲ್ ಪಿದಾಡುವ. So next video ತಿಕ್ಕ. Okay bye ಬಾಯ್ ಜೀವಿತ ಬಾಯ್. ಎಸ್ ಬಾಯ್.